ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ಮುಲ್ಪ ಅಣ್ಣನ ಬುಡೆದಿ ಒಂಜಿ ಮಟನ್ ಸೂಪ್ ತಾರೆದ ಪೇರ್ ಪಾಡ್ದ್ ಕೋಲಾಪುರಿ ಸ್ಟೈಲ್ ಮಟನ್ ಪಾಂಡ್ರಸ್ ಪಂದ್ ಅವೆನ್ ಮಲ್ತ್ ತೋಜ್ಪಾವೊಂದುಲ್ಲೆರ್. ನಿಕ್ಲೆ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊಡ್ಚಿ. ಐಕ್ ಮುಲ್ಪ ಅರ್ಧ ಕೆಜಿ ಮಟನ್ಗ್ ಒಂಜಿ ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ ಒಂಜಿ ಚಮಚದಾತ್ ಮಂಜಲ್ದ ಪೊಡಿ ಅವೆನ್ ಪೂರ ಪಾಡ್ದ್ ಒಂತೆ ಪೊರ್ತು ನಮ ಬೆರದ್ ದೀಕ. ಒಂತೆ ಪೊರ್ತು ಬೆರದ್ ದೀವೊಡು. ಒಂತೆ ಪೊರ್ತು ಆಕಿನ ಅವೆನ್ ಒಂಜಿ ಕುಕ್ಕರ್ಗ್ ನಮ ಪಾಡೊಡು. ಎಣ್ಣೆ ಪೂರ ದಾಲ ಇಜ್ಜಿ, ಖಾಲಿ ಅವು ಬೆರದ್ ದೀತಿನ ಮಟನ್ನ್ ಐತ ಮಿತ್ತ್ ಒಂಜಿ ಪ್ಲೇಟ್ ಮುಚ್ಚಿಯೆರ್. ಐಕ್ ಒಂಜಿ ಲೋಟೆದಾತ್ ನೀರ್ ಪಾಡ್ದ್ ಒಂತೆ ಪೊರ್ತು ಬುಡೊಡು. ತುಲೆ ಇತ್ತೆ ಅಂಚನೆ ಬುಂಡು. ಒಂತೆ ಪೊರ್ತಾಕಿನ ಮಿತ್ತದ ನೀರ್ ಬೆಚ್ಚಾಂಡ್, ಅಂಚನೆ ತಿರ್ತುಡು ಮಟನ್ಲ ಸೋಕು ನೀರ್ ಬುಡ್ತುಂಡು. ಇತ್ತೆ ಈ ಬೆಚ್ಚ ನೀರನ್ನು ಐಕೆ ನಮ ಪಾಡೊಡು ಕುಕ್ಕರ್ಗ್. ಬೊಕ ಉಪ್ಪು ನಮ್ಮ ಅನುಸಾರ ಉಪ್ಪು ಪಾಡೊಡು. ಅವೇನಿತ್ತೆ ನಮ್ಮ ಶೋಕಿಂಚ ಬೆರವೊಡು. ಬೊಕ ಕುಕ್ಕರ್ದ ಮುಚ್ಚಲ ಮುಚ್ಚಿದ್ ಒಂಜಿ 5 ವಿಸಲ್ ದೆಪ್ಪೊಡು ತುಲೆ. ಇಂಚ ಕುಕ್ಕರ್ದ ಮುಚ್ಚಲ ಮುಚ್ಚಿದ್ 5 ವಿಸಲ್ ದೆಪ್ಪೊಡು. 5 ವಿಸಲ್ ಆಕಿನ ತುಲೆ ಇಂಚ ಆತುಂಡು ಮಟನ್ಲ ಸೋಕು ಬೇಯ್ದುಂಡು. ಇತ್ತೆ ಒಂಜಿ ಗಡಿ ತಾರೆದ ಪೇರ್ ದೆತ್ತಿ ಒನೊಡು ಫಸ್ಟ್. ಬೊಕ ತಾರೆ ಪೇರ್ ದೆತ್ತಾಕಿನ ಐಕೆ ನಮ ಒಂಜಿ ಆಜಿ ಕಾಯಿ ಮುಂಚಿ ಎನ್ಮೆ ಬೊಲ್ದು ಎನ್ಮೆಲ ಒಂಜಿ ಎನ್ಮ ಬೀಜನ ಬೊದುಲೆರೆ ಪಾಡ್ದಿನ ಅವೆನ್ ನಮ ಸಣ್ಣ ಕಡೆಯೊಡು ಒಂಜಿ 10 ನಿಮಿಷ ಬೊದುಲೆರೆ ಪಾಂಡೆ ಅವು ಸಣ್ಣ ಆಂಡ್ ತುಲೆ. ಇತ್ತೆ ಮುಲ್ಪ ಎಡ್ಡೆ ಮುಂಚಿ ರಡ್ಡ್ ಚಮಚ ಕಪ್ಪು ಏಲಕ್ಕಿ ಬೊಕ ಒಂಜಿ ಎಲ್ಯ ಏಲಕ್ಕಿ ಚಕ್ರಿ ಫೂಲು ದಾಲ್ಚಿನ್ನಿ ಬೊಕ ಪಲವೆರೆ ಎಡ್ಡೆ ಮುಂಚಿ ಗುದ್ದೊನೊಡು ಇಂಚ. ಇತ್ತೆ ಒಂಜಿ ಬಣಲೆಗ್ ಒಂತೆ ಎಣ್ಣೆ ಒಂಜಿ ಮಲ್ಲ ಚಮಚೊಡು ನೆಯಿ ಬೊಕ ನಮ ರೆಡಿ ಮಲ್ತಿವನ ಗರಂ ಮಸಾಲ ಉಂದೆನ್ ಪೂರ ನಮ ನೆಕ್ಕ್ ಪಾಡ್ದ್ ಚೂರು ಪೊತ್ಪೊಡು. ಐಕ್ ಒಂಜಿ ಸಣ್ಣ ಮೂರ್ದಿತ್ತಿನ ನೀರುಳ್ಳಿಲ ಪಾಡ್ದ್ ಇಂಚ ಶೋಕು ಪೊತ್ಪೊಡು. ಐಕ್ ಒಂಜಿ ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುಂಡು. ಬೊಕ ನಮ ಕಡೆ ದೀತಿನ ಬೀಜ ಎಳ್ಳು ಬೊಕ ತಾರೈ ಕಾಯಿ ಮುಂಚಿ ಐತ ಪೇಸ್ಟ್ಲ ಪಾಡೊಡು. ಅವೆಲ ಚೂರು ನಮ ಶೋಕು ನೆಟ್ ಪೊತ್ಪೊಡು ಇಂಚ. ಒಂತೆ ಪೊರ್ತು ಪೊತ್ತುದಾಕಿನ ನಮ ಬೇಯ್ಪ ದೀತಿನ ಮಟನ್ಲ ನೆಕ್ ಪಾಡೊಡು. ಅವೆನ್ಲ ಪಾಡ್ದ್ ನಮ ಶೋಕು ಇಂಚ ಬೆರವೊಡು ತುಲೆ ಇಂಚ ಬೆರವೊಡು. ಇತ್ತೆ ಉಂದೆನ್ ನಮ ನೆಟ ಉಪ್ಪು ಬೋಡಂಡ ತೂದು ಪಾಡೊನೊಲಿ. ಬೊಕ ಇಂಚಿಡ್ ಒಂಜಿ ತಾರೆದ ಪೇರೆಗ್ ಒಂತೆ ಗರಂ ಮಸಾಲ ಒಂಜಿ ಚಮಚದಾತ್ ಗರಂ ಮಸಾಲ ಪಾಡೊಡು. ಅವೆನ್ ತುಲೆ ಇಂಚ ಬೆರದ್ ದೀಡುಂಡು. ಬೊಕ ಇಂಚಿಡ್ ತುಲೆ ಮಟನ್ ಇಂಚ ಕೊದ್ಯೊಂದು ಬನ್ನಗ ಒಂತೆ ಉಪ್ಪು ಬೋಡಂಡ ಪಂಡೆ ನಿಕ್ಲ ಪಾಡೊನ್ಲೆ. ಇತ್ತೆ ನಮ ಬೆರದಿ ಒಂದಿನ ಪೇರು ತಾರೆದ ಪೇರು ಗರಂ ಮಸಾಲನ್ಲ ನೆಕ್ ಪಾಡೊಡು. ಬೊಕ ಮುಲ್ಪ ನನ ನಮ ಎಡ್ಡೆ ಮುಂಚಿ ಗುದ್ದು ದೀವೊಂದಿನ ಇತ್ತೆನೆ ಪಾಡೊಡು. ಅವು ಒಂಜಿ ವಿಡಿಯೋ ಸ್ಕಿಪ್ ಆಂಡ್ ಎಡ್ಡೆ ಮುಂಚಿ ಪಾಡ್ನ ತುಲೆ ಎಡ್ಡೆ ಮುಂಚಿ ಪಾಡ್ದುಂಡು ಗುದ್ದುದು. ಉಂದು ಶೋಕು ಕೊದ್ದಿದ ಆಕಿನ ನಮ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡುಂಡ ಕೋಲಾಪುರಿ ಸ್ಟೈಲ್ ಕೋಕೋನಟ್ ಪಾಂಡ್ರಸ್ ರೆಡಿ ಆಂಡ್. ಉಂದು ಜೋಕ್ಲೆಡ್ ಪತಿನ ಮಲ್ಲಗ್ಲೆಲ ಮಸ್ತ್ ಎಡ್ಡೆ. ಕಡೆ ಮುಟ ತೂಯಿನೈಕ್ ಧನ್ಯವಾದ.